ರಾತ್ರಿ ಶೋಭ ತೂದು ತೆರೆದುಕೊಂಡಿದ್ರು. ಎಸ್, ಗೇಮ್ ದಾದ ಬಂದಾಗ ಸಜ್ಜಿಗೆ ಮನ್ಪುನಿ ಎಂಚ ಅಂತ ಬರೋದು. ಸಜ್ಜಿಗೆ ಮನ್ಪುನಿ ಎಂಚ ಅಂತ ಬರೋದು. ಪಾಪ ಒಂದು ಬೋರ್ಡು ನನ್ನಟು ಆರ್ ಆ್ಯಂಡ್ ಐದು ಬೊಕ್ಕ ಬೊಕ್ಕ ಅವು ಮರದ ಸೀದಾ ಒಂದು ಬೋರ್ಡು. ಓಕೆ, ರೆಡಿ ಅಕ್ಕ? ಗೇಮ್ ಗೊತ್ತಾಗುತ್ತೆ. ಸಜ್ಜಿಗೆ. ಚೌಟ. ಎಸ್, ಶಶಿ ಅಕ್ಕ ಸಜ್ಜಿಗೆ ಬಂದದ್ದು. ಹಾ. ಬನ್ನಲೆ ದಿವೋಡು, ಸಜ್ಜಿಗೆ ಪೊತ್ಕೊಡು, ಬೊಕ ನೀರುಳ್ಳಿ ಮೂರೋಡು, ಕಾಯಿ ಮುಂಚಿ ಮೂರೋಡು, ಬೊಕ ಬೇವು. ಬೊಕ್ಕ ಔಟು ಎಂಚಿನಿ ಅಕ್ಕ ಅಂತೆ. ಹಾ, ನೀರಾವಳಿ ಎಲ್ಲ ಮಾತ್ರ ಮಾಡ್ತದೆ ಮತ್ತೆ. ಈಗ ರೆಡಿ ಆಗಿ ನೀರು ಮಾತ್ರ ಬರ್ದು. ಓಕೆ, ಹಾ, ಎಸ್, ಬನ್ನಿ ಅಕ್ಕ. ನೀನು ಪುನರ್ ಬನ್ನಿ. ರಮ್ಯಾ. ರಮ್ಯಾ ಇದು. ತುಪ್ಪ ಪಾಡ್ದಾವು. ಅವು. ಸಜ್ಜಿಗೆ ಪಾಡೋಡು, ಅವೆಲ್ಲ ಫ್ರೈ ಮಲ್ಕೊಡು. ಫ್ರೈ ಮತ್ತೆ ಬೊಕ್ಕ ಫ್ರೈ ಮಂತೆ ಬೊಕ್ಕ ಇರವು ರಾತ್ರಿ ಶೋ. ನೀನು ಪುನರ್ ಬನ್ನಿ. ಬೊಕ್ಕ ಗ್ಯಾಸ್ ಆನ್ ಮಾಡ್ತೀವಿ. ಬನ್ನಿಲ್ಲ ಅಲ್ಲ, ಬನ್ನಿಲ್ಲ ಜಾಲಿ. ಓಡೆ ಬಂದೇಗ. ಏ ಸಚಿನ್ ಜೋ. ಗ್ಯಾಸ್. ಸಚ್ಚು. ಸಚ್ಚು ಅದು. ನೀರು ಎಣ್ಣೆ ಪಾಡೋಲಿ, ಎಣ್ಣೆ ಪಾಡ್ದು. ಓ ಶ್ರೀಕ. ನೀರುಳ್ಳಿ ಪಾಡೋಡು, ಕಾಯಿ ಮುಂಚಿ ಪಾಡೋಡು, ರವೆ ಕೊತ್ಕೊಡು. ಬೊಕ್ಕ ಬೊಕ್ಕ ಲೇರ್ನ ಸಜ್ಜಿಗೆ ಅನ್ನಕ ಪುಲ್ಲೆ ಒಲ್ಲ ಜೋರ್ ಬಡ ಇರ್ತೇನೆ ಓಟೆ ಇರ್ತೀನಿ ಬೋದು. ಹಾ ಅಕ್ಕ. ನೀರು ಸ್ವಲ್ಪ ಪಾಡ್ದು ಒಗ್ಗರಣೆ ಪಾಡ್ದು ಅದು ಬೊಕ್ಕ. ಐದು ಮಕ್ಕಳು ನಾನು ಯಾಕೆ ಉಮೇದಿಗೆ ಬಂದಿದ್ದೆ. ಪ್ಲಸ್ ಬೇರೆ ಸಜ್ಜಿಗೆ ಏನು ಅನ್ಬೋದು ಅಕ್ಕ? ಒಂದು ಸಜ್ಜಿಗೆ ಅನ್ಬೋದ? ಅರೆ, ನಮ್ಮ ಮುಸುರು ತಿಂತಿದ್ದೆ ನನ್ನ ಸಜ್ಜಿಗೆ ಮಾಡ್ತೀನಿ. ನೀವು ಅನ್ಬೋದ ಸಜ್ಜಿಗೆ? ಇದೆ. ನೀನು ಪುದರ್ ಬನ್ನಿ. ಲಿಖಿತ್ ಶೆಟ್ಟಿ. ಲಿಖಿತ್ ಶೆಟ್ಟಿ. ಹಾ. ಸಜ್ಜಿಗೆ ಒದ್ಕೊಡು. ಹಾ. ಪಕ್ಕ ಬೇಗ ಹಾಕೊಂಡು. ಬಂದಾಗ ಇಂತ ಪಂಪಿರುದು. ಈ ಪಕ್ಕ ಒನ್. ಪ್ರೇಮ ಶೆಟ್ಟಿ. ನೀರು ಪಾಡೋಡು, ಕಾಯಿ ಮುಂಚಿ, ನೀರುಳ್ಳಿ ಪಾಡ್ದು, ಸಜ್ಜಿಗೆ ಕೊತ್ಕೊಡ್ತದೆ. ಐಕ್ ಒಂಜಿ ಬಾಜೊಡು ನೀರು ದೀದ್, ಐಕ್ ಅವು ಕಾಯಿ ಬೊಕ್ಕ ನೀರು. ಹೌದು. ಇವತ್ತು ಸೋಪ್ ಬಂದಾಗ ಲಾಸ್ಟ್ ಬೊಕ್ಕ ಬಂದ್ರಿ ಅಡಿಗೆ ಬೊಕ್ಕ ಬಂದೆ ಎಲ್ಲಿ ಇವ್ನ ಫ್ಲೋಗೆ ಎಲ್ಲಿ? ಎಸ್, ಅಲ್ಲೆಂದು ಫಾಸ್ಟ್ ಬೇಗ ಬಂದ ಸಜ್ಜಿಗೆ. ಹಾ ಅಕ್ಕ, ಎಸ್, ಇನ್ನು ಹುದರ್ ಅದರಲ್ಲಿ ಗುಡಿ ಸಜ್ಜಿಗೆ. ಎಸ್, ಬೇಕಾದ್ರೆ ಸಜ್ಜಿಗೆ ಬಂದ್ರೆ ಯಾಕೆ ಮತ್ತೆ ನಾಚಿಕೆ? ಖಾಲಿ ಮನಲ್ ಮಾತ್ರ ಸಜ್ಜಿಗೆ ಮಲ್ಗಿದೆ. ಅಮ್ಮ ಬನ್ನಿ. ಸಜ್ಜಿಗೆ ಮಾಡ್ಕೊಂಡು ಪ್ರೇಮಂಟಿ ಕೊಡ್ತಾನ ಬೇಕಾರಲ್ಲರ. ಒಂಜಿ ಲಾಸ್ಟ್ ಲಾಸ್ಟ್ ಚಾನ್ಸ್, ಲಾಸ್ಟ್ ಚಾನ್ಸ್ ಕೊರ್ಲೆ. ನಲ್ದಿನ ಸ್ಟೇಜ್ ನಲ್ದಿನಿಗೆ ಒಂದು ಚಾನ್ಸ್ ಕೊರ್ಲೆ. ಎಸ್, ಬನ್ನಿ ಇರ್ಲಿ, ಬನ್ನಿ. ಇರ್ನೋಡ್ ನಲ್ದಿನಿಗೆ ಒಂದು ಚಾನ್ಸ್. ಹಾ ಹಾ, ಬನ್ನಿ. ಫಸ್ಟ್ ಗ್ಯಾಸ್ ಆನ್ ಮಾಡ್ಕೊಡು. ಹಾ. ಎಣ್ಣೆ ಎಣ್ಣೆ ಬಾರ್ದು. ಮಸಾಲೆ ಬಾರ್ದು. ಉದ್ದು ಬಾರ್ದು. ಕಾಯಿ ಬಾರ್ದು, ಬೇಸರ ಬಾರ್ದು. ಫ್ರೈ ಮಾಡ್ಬೋದು. ಒಂದು ಸೈಡ್ ಸಕ್ಕೆಯನ್ನು ರೋಸ್ಟ್ ಮಾಡ್ಬೋದು. ಒಂದು ಸೈಡ್ ನೀರು ಬೆಚ್ಚ ಮಾಡ್ಬೋದು. ಸಕ್ಕಿಗೆ ರೋಸ್ಟ್ ಆಗುವಾಗ ಸಜ್ಜಿಗೆ ಆದು. ಏಯ್.